ಹಸ್ಬೆಂಡ್ಗೆ ಯಾನ್ ಮೇಕಪ್ ಮಲ್ಪನೆ ಇಷ್ಟ ಆಪುಜಿನ್ ಪನ್ನಿ ಬೊಕ್ಕ ಏನಂತ ಉಪ್ಪುನ ವ್ಯಕ್ತಿ ಪಂಡ ಆರ್ತಿ ಒರಿಯೆ ಅಂಚಾದ ಅರೆಗೆ ಇಷ್ಟ ಬೊಕ್ಕ ಯಾನ್ ಅರೆಗೆ ಇಷ್ಟ ಓಲ ಮಲ್ಪರ ಇಂಕಿಸ್ತೆ ಪಾಪ ಅವು ಮಲ್ಲ ಪುಚ್ಚುಂಡತ ಕಿನ್ನಿ ಗೀತನತ ಐಕೊಂದು ಆಣ್ ಪುಚ್ಚತ ವಾವ್ ಇನ್ಸ್ಪಿರೇಷನ್ ಗಿತ್ತಲ್ಲ ಏನು ಬಾಡ್ ವರ್ಕ್ ಜಲ್ಗೆ ನಮ್ಮ ಮನೆಗೆ ಧೀರಜ್ ಅವರು ಬಂದಿದ್ದಾರೆ ಬಹಳ ದಿನಗಳ ನಂತರ ಓಡೆ ಬರ್ತೀನಿ ಇಲ್ಲ ಪೂರ ಮಾಡ್ತದ್ದು ಏನೋ ಇಷ್ಟ ಮಾಡ್ತಾನ ಬೊಡ್ಚಪ್ಪ ಏನನ್ನ ಮೇಕಪ್ ಮಾಡ್ತದ್ದು ಎಲ್ಲ ಇಷ್ಟ ಮಾಡ್ತಾರೆ ಕಣ್ಣಿಗೆಲ್ಲ ಇಷ್ಟ ಮಾಡ್ತಾರೆ ನೀವು ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲಾರು ಮಾತಿರಲ್ಲ ಸೌಖ್ಯನೇ ಏನಂತೂ ಮಸ್ತ್ ಸೌಖ್ಯಲ್ಲ ಸೊ ಇನಿ ಊರಿಗೆ ಬತ್ತಾಯ್ಬೇಕ ಒಂಜಿ 3-4 ಡೇಸ್ ಆಯ್ಬೇಕ ಲಾಗ್ನ ಸ್ಟಾರ್ಟ್ ಮಾಡ್ತದೆ ಇಪ್ಪನು ನಿಕ್ಲಿಗೆ ವೀಡಿಯೋ ಇತ್ತನೇ ಅಪ್ಲೋಡ್ ಮಾಡ್ತದ್ದು ಪೋದಿತ್ತೆ ಸೊ ಇನಿ ಲಾಗ್ನ ಸ್ಟಾರ್ಟ್ ಮಾಡ್ತದೆ ಇಪ್ಪನು ಸೊ ಮಸ್ತ್ ರೆಸ್ಟ್ ಪೂರ ಮಲ್ತದ 2-3 ದಿನ ಲೈಕ್ ಮಾಡ್ತದೆ ಇತ್ತನೇ ವೀಡಿಯೋಸ್ ಇತ್ತನ ಅವೇನು ಅಪ್ಲೋಡ್ ಮಾಡ್ತದ್ದು ಪೋದಿತ್ತೆ ನಿಕ್ಲಿಗೆ ಸೊ ಇನಿ ಒಂಚೂರು ಮಸ್ತ್ ಬೇಲೆ ಉಂಡು ಸೊ ಪೂರ ಜನ ರಜೆನಿ ದಾನೇನ ಗೊತ್ತುಜಿ ಅಕ್ಲಿಗೆ ಬೇಲೆಜ್ಜಿಗೆ ರಡ್ಡಾಣುಲಿಗೆ ಅಂಚನೆ ಮಾಮಿ ಕನಕ್ ಮಲ್ತೊಂದುಲ್ಲೇರು ಸೊ ಕನಕಗೆ ಮತ್ತು ಜನ ಉಲ್ಲೇರು ಅಕ್ಲಿಗೆ 2 ಜನ ಉಲ್ಲೇರು ಕನಕಗೆ ಜನಕ್ಕಲು ಅಕ್ಲಿಗೆ ಕೋರಿ ಮತ್ತು ಅವಡು ಸೊ ಕಾಂಡೆ ಪಲಾವು ಚಾ ಪೂರ ರೆಡಿ ಆತಂದಿತ್ತೆ 10 ಗಂಟೆದು ತಿಂಡಿ ತಿಂದ ಬರ್ಪೇರು ಸೊ ಕೈಪು ಮಲ್ಪರ ಪುರ ಇಂಕೆ ಇನಿ ದಾಪಿನ ಮಾಮಿ ಫುಲ್ಲು ಕನಕಡು ಬ್ಯುಸಿ ಇರ್ತೀರು ತುಲೆ ಕನಕ ಪುರ ಕಂತು ಪಾಡ್ತೇರು ಸೊ ಆಣುಲ್ಲ 2 ಜನ ಮೇರು ಬಿದಾಯ್ ಪೋತೀರ ನಾ ಕೂಕುತ್ತಲಿ ಕೂಕರೇ ಓಡಮ್ಮ ಚಳ್ಳಿ ಅಪ್ಪನೆ ಮಂಗಡಿಯೇ ಚಳ್ಳಿ ಅಪ್ಪಣ್ಣಮ್ಮ ಚಳ್ಳಿ ಅಪ್ಪಣ್ಣೆ ಮಂಜಿ ತಿನ್ಪುಜಿ ದಾದಂದೇ ಗೊತ್ತಿಜ್ಜಿ ಏತು ಪಾಂಡಲ ಮಂಜಿ ತಿನ್ಪು ಉಪ್ಪಂತ ಒಂಚೂಲ ಮುಟ್ಟುಜ್ಜಿ ಕೋರಿ ಪುರ ಪಾಂಡ ಕೋರಿ ಸಾರಿಗೆ ಮೊರೆತು ಪಾಂಡಲ ಕೋರಿ ಮಾತ್ರ ತಿನ್ಪುಂಡು ಸೊ ಕೋರಿ ಸಾರು ಮೊರೆತಿನ ನುಪ್ಪುಲ್ಲ ತಿನ್ಪುಜಿ ದಾಯಿಗೆ ಇಂಚ ಬಡ್ಡು ಕಟ್ಟದನ ಗೊತ್ತುಜ್ಜಿ ಸೊ ಮೂಲೊರ್ತಿ ಮುಳ್ಳೋಲು ನೆಕ್ಸ್ಟ್ ಅವಳೊಂದುಂಡು ಅವು ಹೋಯ್ತಾನೆ ಮಲ್ಲ ಪುಚ್ಚಿ ಕಿನ್ನಿ ದೀತಂಡು ಒಂದು ಬರ್ರೆ ಉಡ್ಪುಜಿ ಒಂದೇನು ಅವು ಪಾಪ ಅಲ್ಲೇ ಕೂತೊಂದು ಬೊಬ್ಬಾಡ್ನು ಏನು ಎತ್ತನಲ್ಲ ಬರ್ಪುಜ ಐಕ್ ಬತ್ತಿ ಗುಡ್ಲೆ ಪೆಡಿಗ್ರಿ ಮತ್ತು ಪಾಡ್ವೆ ಸೊ ಬಲಮ್ಮ ಬಲ ಪಾಡ್ವೆ ಬಲ್ಲೆಮ್ಮ ಪಾಪ ಬಲ್ಲೆಮ್ಮ ಬೊಳ್ಳೆ ಬುಂಗಡೀರ ಪೋಡಜ್ಜಮ್ಮ ಯಾನುಲ್ಲ ಬಲೆ ಬಲ್ಲೆಮ್ಮ ಅಲ್ಲಿ ಹಾಕು ಜಲ್ ಬಲ್ಲೆ ಬಾ ಯಾ ಉಲ್ಲೆಮ್ಮ ಬಲೆ ಯಾ ಉಲ್ಲೆ ಬಲೆ ಏನು ಅಂಡ ಅಲ್ಲಿ ಹಾಕು ಬೋಲೆ ಪಾಪ ಅವು ಮಲ್ಲ ಪುಚ್ಚುಂಡತ ಕಿನ್ನಿ ದೀತನತ ಐಕೊಂದು ಆಣ್ ಪುಚ್ಚತ ಐಕೊಂದು ಎತ್ತು ಹಾಕೊಂಡು ಆಟಾಡ್ ಮತ್ತು ತೂಂಡ ಮುರಣಿ ಸಮಾಧಿ ಇತ್ತಂಡ ಐಕೆ ಅವು ಬರ್ರನಿಗೇನು ಜಿಲ್ಲದುಲ್ಲೆ ಕೆಲವರ ಬಾತ್ರೂಮಿಗೆ ಮೀಯರ್ ಮತ್ತು ಪೋಪೆದ ಆ ಟೈಮಲ್ಲಿ ಬರ್ಪುಂಡು ಸೊ ಆ ಟೈಮಡು ಯಾನು ಕೆಲವರ ಮೀದು ಮತ್ತು ಆಯ್ಬೇಕು ಐಕ್ ಪೆಡಿಗ್ರಿ ಕಂತ ಪಾಡು ಸೊ ಐಕೋಸ್ಕರ ಪಾಪ ಕಾತೊಂದು ಕುಲ್ಲುಂಡವು ಸೊ ಇತ್ತೆಲ್ಲ ಬಲ ಬನ್ನೊಂದಿಲ್ಲ ಬರೊಂದು ಇಜ್ಜಿದ ಪಡ ಮಲ್ಲ ಪಿಚ್ಚಿ ತಿರ್ತುಂಡ ಐಕೋಸ್ಕರ ನೆಕ್ಸ್ಟ್ ಮೋಲ್ತುಲೆ ಏನಂದ್ರೆ ಏನಂಡ ಚೋಣ್ಮ ಸೋನು ಏನು ಅವಷ್ಟೇ ನಿನ್ನ ಅಲ್ಲ ಊತುಲಿ ಕುಕ್ಕುರ್ತುಲಿ ಕುಕ್ಕರ ಏನಂಡ ನೀಕು ಬರಂಡ ಬರ್ರ ಅಜ್ಜಿ ಬುಕ್ಕದ ಬೊಬ್ಬಣ್ಣಿ ಸರಿ ಇತ್ತೆ ಉನಸ್ಗೆ ರೆಡಿ ಮಾಡ್ಬೋಡೆ ಪಟ್ಟ ಉರ್ಪೆಲ್ಲರಿತ ಉನಸ ಅಂಡ ಗಂಜಿ ಹತ್ತ ಉರ್ಪೆಲ್ಲರಿತ ಉಪ್ಪು ನೆಕ್ಸ್ಟ್ ಕೋರಿ ಸಾರು ಅಂಚನೆ ಒಂತೆ ಕಬಾಬ್ ಮಲ್ಪೊಡು ಒಂದುಲ್ಲೆ ಅಂಚದ ಪೂರ ರೆಡಿ ಮಾಡ್ತದೆ ಈತ ನನ್ನ ಕೈ ಪೊಂಜಿ ಮಲ್ಪರ ಬಾಕಿ ಆತೆ ಸೊ ಐದು ತುಂಬು ಒಂಜಿ ವೀಡಿಯೋ ಅಪ್ಲೋಡ್ ಮಲ್ಪರ ಇತ್ತಂಡ ಅಂಚದ ವೀಡಿಯೋ ಪ್ರೊಸೆಸಿಂಗ್ ಇತ್ತಂಡು ಲಾಗ್ನ ಸ್ಟಾರ್ಟ್ ಮಾಡ್ತೀನಿ ನಾನು ನೆಕ್ಸ್ಟ್ ಇತ್ತೆ ಪೂರ ರೆಡಿ ಮಲ್ದೀತೆ ನೊಪ್ಪು ಸಾರು ಒಂಜಿ ರೆಡಿ ಅವಡು ಮೂಲು ಅಕ್ಲೆ ಚಾ ಮಲ್ತದೀತೆ ನೆಕ್ಸ್ಟ್ ಐಟೆ ಪಲಾವ್ ಉಂಡು ನೆಕ್ಸ್ಟ್ ಪೂರ ರೆಡಿ ಅವಡು ಸೊ ಪಟ ರೆಡಿ ಮಲ್ಪೆ ಈಗ ಆಲ್ರೆಡಿ ಚಿಕನ್ದ ರೆಸಿಪಿ ಮತ್ತು ಶೇರ್ ಮಲ್ದೆ ಸೊ ಅಂಚಾದ ಪಟ ಬೇಲೆ ಮುಗಿಪಾದ ನೆಕ್ಸ್ಟ್ ನಿಲ್ಲಿಗೆ ತಿಕ್ಕೋಯಲ್ಲ ಬಾಯ್ ಇನ್ನಿಗೆ ಮಾಡ್ಬಿಡಿ ಬುಕ್ಕ
ಅದು ಚೂರು ಎಣ್ಣೆ ತಗೊಟ್ಟು ಹೊರಲಿ ಇಲ್ಲ ಎಣ್ಣೆ ಅರಣ್ಯ ಮುಂದೆ ಹೆಜ್ಜಿಗೆ ಒಂದು 5 ನಿಮಿಷ ಎಣ್ಣೆ ಬಂದಿಲ್ಲ ಐಕೊಂದು 1,000 ರೂಪಾಯಿ ಎಣ್ಣೆ ಬರ್ತಿದ್ದಿಲ್ಲ ಒಂಚೂರು ಎಣ್ಣೆ ಎಣ್ಣೆ ಹೋಗು ಮಣ್ಣು ಹೋಗಿ ಅವಿದೇನು ವೀಡಿಯೋ ಮಾಡ್ತೀನಿ ಸಾಬಿಕ್ಕಿರೋ ಬೇಲ ಹಾಕುದು ಹೆಚ್ಚು कुचल तोच बघा बघा लक्मा चूर कुजल वाव इन्स्पिरेशन घेतलं लेन बाडवर कुजल ग मंगल गवल నేనైతే బోడ పడచామనుకున్నాను తెత్తిలో అయితే ఈత ಬೇಗ ಬರ್ಪಿಸಿರಿ ಇತ್ತ ಚಾಪರ್ತು ಹೋಯ್ನಕಲ್ ಏನಕ್ಕೆ ಹಂಗಲಗ ಪ್ರಿಪೇರ್ ಹೋಗ್ಬೇಕನಾ ಆ ಪ್ರಿಪೇರ್ ಹೆಡ್ ಶಾಟ್ ಪ್ರಿಪೇರ್ ನಮ್ಮ ಮನೆಗೆ ಧೀರಜ್ ಅವರು ಬಂದಿದ್ದಾರೆ ಬಹಳ ದಿನಗಳ ನಂತರ ಓಡೆ ಬಲ್ಪುನುಮೆ ಬಾಯ್ ವನಸ್ ಮಂತ್ ಬೋಲ ಆಯ್ನದಲ್ಲಿ ಮೇರ್ನದಲ್ಲಿ ವಿಡಿಯೋ ಬರೋಡೊಂದು ನಾಟಕ ಆತೆ ಒಂಜಿ ಬೇಲ ಅನ್ಪುಜೇರು ಹಾಂ ಅವಳು ಇಡ್ ಬೇಲ ಅಂತ ಹೆಂಗೆ ಸಾಕಂಡೆ दादा पण धीरज दादा पण ಬೇಳೆಹಣ್ಣು ಬೇಕಾ ಇದೆ 2 ಜನ ಗೊಬ್ಬನ್ ಕುಲ್ದಿರು ಮಗ ಪಾನೆ ಓಲ ನಂಬಟ್ಸಿ ಪೂರ ಸುಳ್ಳೆ ಬೇಳೆ ಮಾಡ್ತು ಬರ್ತೀನಿ ಕಾಯ್ಕಲ ಏನಾವೆಲ್ಲ ಏನಾವೆಲ್ಲ ಏನೋ ಮಾಡ್ತೀನಿ ಅಂತ ರಿಪೇರ್ ನಂದು ಆ ಬೇಳೆ ಒಂದು ನಗ್ಲಿಕ್ಕೆ ಗೊತ್ತಿದೆ ಏನೋ ಬೇಳೆ ಒಂದು ಕೂಡ ಬೇತಾಕ್ರೆ ಏನು ವೆಲ್ಡಿಂಗ್ ಅಂಪೇರ ವೆಲ್ಡಿಂಗ್ ಡೇನ ಅಪ್ಪೋ ವೆಲ್ಡಿಂಗ್ ಡೇನ ಪಾಪ ಕುಕ್ಕುರು ಡುಂಗು ಜಾಸ್ತಿ ಆತ ನಿನ್ನ ಮೀಟಿಗೆ ಏನು ನೈಕ್ ಕೋರಿ ಉಂಡಂದ ಇಷ್ಟ ಕಬಾಬ್ ನೈಕನಿಲ್ಲ ಇಟ್ಟು ಹಾಕೇರ ಕಬಾಬ್ ನೈಕನಿಲ್ಲ ಲೈಕ್ ಮೊನ್ನೆ ಕುದೀತ ಆಲ್ರೆಡಿ ಮೋಸ್ಟ್ ರೆಡಿ ಆಗ್ತದೆ ಕೋಳಿ बुलंदन उप्पु उरुपेलारी आतन सो इत्ते कबाब ಅವರತ್ತ ಬೇಲೆ ಪೂರ ಮುಗ್ಗಿಂಡು ಸೊ ಒಂಜಿ ಲಾಗ್ ಒಂಜಿ ಎಂಡ್ ಮಲ್ಪರಿತ್ತನತ ಅಂಚಾದ ವೀಡಿಯೋನ ಕೂಡ ಸ್ಟಾರ್ಟ್ ಮಂತೆ ಸೊ ನನ್ನ ಫ್ರೆಂಡ್ ಮಾತ ಬತ್ತಿತ್ತೆ ಸೊ ಆಯ್ಗ್ಲ ಒಂಜಿ ವನಸ್ ಮಲ್ತದು ಆಯ್ಗ್ಲ ಬಲಸದು ಆಗಲ್ಲ ಪೂರ ವನಸ್ಸಾದು ನೆಕ್ಸ್ಟ್ ಕನಕ್ ತುಂಬಾರ ಬತ್ನಕಲ್ಲ ಬೇಲೆದಕ್ಕಲ್ಲ ವನಸ್ಸಾಂಡ ಇತ್ತೆ ಕುಡೋರ ಪೋತೇರು ಕನಕ್ ಮತ್ತು ಕವತಾರಿಗೆ ಮತ್ತು ಮೈತುನ ಇದು ಪೊರ್ತು ಅಮ್ಮನೊಟ್ಟಿಗೂ ಕನಕ್ ಮಲ್ತೊಂದು ಇತ್ತೇರು ಆರ್ಲ ಇತ್ತ ಬಿದೆ ಪೋಯ್ರು ನೆಕ್ಸ್ಟ್ ಮೇರು ನನ್ನ ಹಸ್ಬೆಂಡ್ಲ ಬಿದೆ ಪೋತೇರು ಭೂಮಿಲ ಇಜ್ಜೋಲು ಭೂಮಿಲ ಫ್ರೆಂಡ್ ಒಟ್ಟಿಗೂ ತಿರ್ಕೇರ ಪೋತಲು ನೆಕ್ಸ್ಟ್ ಇತ್ತ ಎನ್ನ ಬೇಲೆ ಪೂರ ಮುಗಿಪಾದ ಒಂತೆ ಪೊರ್ತ ರೆಸ್ಟ್ ಮಲ್ತದು ಲಾಗ್ ಒಂಜಿ ಎಂಡ್ ಮಲ್ಪಕ ಬಂದು ಬತ್ತೆ ಸೊ ಐಡ್ ತುಂಬು ಎಂಕೇರ ಒಂಜಿ ಕಮೆಂಟ್ ಮಂತಿತ್ತೇರು ಸೊ ಐತ ಬಗ್ಗೆ ಪಾತಿರ್ಗಂದ ಹಣ್ಣೆಂಗೆ ದಾದ ಪಂಡ ಈರು ಒಂಚೂರು ಮೇಕಪ್ ಮಲ್ತದು ಲಾಕ್ಸ್ ಮತ್ತು ಮಲ್ಪಲೆ ಒಂತೆ ತೂಪುನಾಗ್ಲಿಕ್ಕೆ ಒಂತೆ ಪೊರ್ಲು ತೋಜಾಡು ಅಂಚೆ ಇಂಚೆ ಬಂದು ಕಮೆಂಟ್ ಮಂದಿರ ಸೊ ಯಾರೊಂಚು ಪನ್ಪೆ ಫಿಲ್ಟರ್ ಪತ್ತಿನ ಮೋನೆ ಅವಡು ಅಥವಾ ಫಿಲ್ಟರ್ ಪತ್ತಿನ ಮೇಕಪ್ ಅವಡು ಜಾಸ್ತಿ ದಿನ ಉರಿಜಿ ಸೊ ಶಾಶ್ವತ ಅತ್ತು ಓಲ ನಮ್ಮ ಇತ್ತ ಎಂಚ ಉಲ್ಲದುಲೆ ಅವು ಮಾತ್ರ ಕೊನೆಯವರೆಗೂ ಶಾಶ್ವತವಂತಿರದ ಅಂಚ ಸೊ ಏತು ದಿನ ಫಿಲ್ಟರ್ ಪತ್ತಿನ ಮೋನೆ ತೂದು
ಫೇಕ್ ಆದ ವೀಡಿಯೋಸ್ ಪೂರ ಮಲ್ಪರ ಎಂಕ್ ಇಷ್ಟ ಆಪುಜಿ ಅಂಚನೆ ಫುಲ್ ಮೇಕಪ್ ಮಂತದ ಲಾಗ್ಸ್ ಮಂತದ ನಿಗ್ಲಿಗೆ ಇಷ್ಟ ಆಪಿಲಕ ಯಾನು ಇಪ್ಪರಲ್ಲ ಎಂಕ್ ಬರ್ಪುಜಿ ಬೊಕ್ಕ ಮ್ಯಾರೇಜ್ದ ಲಾಗ್ಲೇ ನಿಕುಲು ತೂದಿಪ್ಪು ಎಂಚೆಂಚನ ರೆಡಿ ಆತೊಲಿ ಎಂಚೆಂಚನ ಲುಕ್ಸ್ ಕ್ರಿಯೇಟ್ ಮಲ್ದೊಲಿ ಪೂರ ಐಟಮ್ ಏನಡ ಇತ್ತಂಡ ಬಟ್ ಏನು ಜಾಸ್ತಿ ಅದು ಮೇಕಪ್ನ ಮಲ್ದಿಜ್ಜಿ ಎಂಕ ಪರ್ಸ್ನಲಿ ಎಂಕ್ಲೆ ಇಷ್ಟ ಆಪುಜಿ ಅಂಚನೆ ನನ್ನ ಹಸ್ಬೆಂಡ್ಗ್ಲೆ ಇಷ್ಟ ಆಪುಜಿ ಐಕೋಸ್ಕರ ಬೊಕ್ಕಾದಾದ ಪಂಡ ಎರಿಗೋಸ್ಕರ ಇಷ್ಟ ಆಪುಜಿ ಇದು ನನ್ನ ಹಸ್ಬೆಂಡ್ಗೆ ಯಾನ್ ಮೇಕಪ್ ಮಲ್ಪನೆ ಇಷ್ಟ ಆಪುಜಿನ್ ಪನ್ನಿ ಬೊಕ್ಕ ಏನಂತೂ ಉಪ್ಪುನ ವ್ಯಕ್ತಿ ಪಂಡ ಆರು ಒರಿಯೆ ಅಂಚಾದ ಅರೆಗೆ ಇಷ್ಟ ಒಂದು ಬೊಕ್ಕ ಯಾನ್ ಅರೆಗೆ ಇಷ್ಟ ಒಂದು ಓಲ ಮಲ್ಪರ ಎಂಕ್ ಇಷ್ಟ ಇಜ್ಜಿ ಅಂಚಾದ ಬೊಕ್ಕ ಮದ್ಮೈ ಬೊಕ್ಕ ನಮ್ಮ ಇನ್ನ ಪಂಡ ಎಂಕ್ಲೆ ನನ್ನ ಹಸ್ಬೆಂಡಿಗೆ ಇಷ್ಟ ಅಂಡ ಯಾವ ಬೊಕ್ಕ ಎರಿಗ್ಲ ಇಷ್ಟ ಆಪುನ ಅಗತ್ಯ ಇಜ್ಜಿ ಅಂಚಾದ ಬೊಕ್ಕ ಈ ಮೇಕಪ್ ಮಲ್ತದ ಪೂರ ಜನಕ್ಲೇನು ಇಷ್ಟ ಮಲ್ಪುನು ಫೇಕ್ ಆದ ವೀಡಿಯೋಸ್ ಮಲ್ಪುನ ಒಂದು ಮತ್ತೆ ಹೆಂಗೆ ಇಷ್ಟ ಆಪುಜಿ ಪರ್ಸ್ನಲಿ ಅದು ಬೊಕ್ಕ ಅಂತೆ ಅವು ಕಮೆಂಟ್ ಓದಿಯನ ಸೊ ಅದಕ್ಕೋಸ್ಕರ ಬೊಕ್ಕ ಮುರಣಿಲ ಲೈವ್ ಡೇ ಎಲ್ಲ ಬಂದಿತ್ತೀರ ಒಂಚೂರು ಮೇಕಪ್ ಮಂತದ ವೀಡಿಯೋಸ್ ಮಲ್ಪಲೆ ಲಾಕ್ಸ್ ಮಲ್ಪಲೆ ಬಂದು ಮೇಕಪ್ ಮಂತದ ಇದೆ ಮೇಕಪ್ ಮಲ್ಪುಗ ಮೇಕಪ್ ಬಾಕ್ಸ್ ಇಪ್ಪುನ ಮುಟ್ಟ ಮೇಕಪ್ ಪ್ರಾಡಕ್ಟ್ ಇಪ್ಪುನ ಮುಟ್ಟ ಮೇಕಪ್ ಮಲ್ಪುವ ಮೇಕಪ್ ಪ್ರಾಡಕ್ಟ್ ಪೂರ ಮುಗ್ಗಿಬೋಕದ ಅದು ಮಲ್ಪುರ ಈ ಮೋನೇನಿದು ಓಡದ ಅಂಚದ ಸೊ ಇತನ ಇಷ್ಟ ಮಲ್ಪಲೆ ಕೆಲವು ಜನ ಏನು ನ್ಯಾಚುರಲ್ ಫೇಸನ್ನು ಇಷ್ಟ ಮಲ್ಪೇರು ಕೆಲವು ಜನ ಏನು ನ್ಯಾಚುರಲ್ ಪಾತೆರ್ನ ಇಷ್ಟ ಮಲ್ಪೇರು ನ್ಯಾಚುರಲ್ ಆದೇ ಇಷ್ಟ ಮಲ್ಪೇರು ಕೆಲವು ಜನ ಏನು ಆಗ್ಲಿಗೆ ರೆಸ್ಪೆಕ್ಟ್ ಕೊರ್ಪೆ ಅವೇನು ಬಿಡ್ದು ಈ ಮೇಕಪ್ ಪೂರ ಮಲ್ತದು ಏನನ್ನು ಇಷ್ಟ ಮಲ್ಪುನ ಬೊಡ್ಚಪ್ಪ ಏನನ್ನು ಮೇಕಪ್ ಮಲ್ತದು ಎಲ್ಲ ಇಷ್ಟ ಮಲ್ಪೇರು ಬಣ್ಣನಿಗಳು ಇಷ್ಟ ಮಲ್ಪರನೇ ಬೋಡ್ಚಿ ಪಂಡ ಯಾನ್ ಮೇಕಪ್ ಮಸ್ತ್ ಪಿರ ಅಂಚಾದ ಮೇಕಪ್ ಮದ್ಮೆಗೆ ಯಾನ್ ಎಂಚೆಂಚನ ಮೇಕಪ್ ಮಲ್ದೊಲಿ ಪೂರ ಪ್ರಾಡಕ್ಟೇ ನಡೀತಂಡು ಬಟ್ ಯಾನ್ ಮೇಕಪ್ ಮಲ್ಪರ ಪೂತುಜಿ ಮೇಕಪ್ ಮಲ್ಪರಲ್ಲ ಬರ್ಪುಜಿ ಸೊ ಅಂಚಾದ ಮಸ್ತ್ ಜನ ಎಕ್ಸ್ಪೆಕ್ಟ್ ಮಂತಿತ್ತಾರೆ ನಾನು ಮದ್ಮೆಗೆ ಅಂಚ ಇಪ್ಪೆ ಬಂದು ಯಾನ್ ಓವರ್ ಆಲ್ ದಾದ ರೆಡಿ ಆರ ಪೋತುಜಿ ದಾಪಂಡ ಆ್ಯಕ್ಚುಲಿ ಪನೋಡುಂದಂಡ ಆತ ಮದ್ಮೇಡ್ ಆತ ಗ್ರ್ಯಾಂಡ್ ಆತಿನ ಪಂಡ ಯಾನ್ ಒತ್ತಿಯೇ ನಿಜ ಅದು ಪನೋಡುಂದಂಡ ದಾಪಂಡ ಸಿಂಪಲ್ ಒಂಜಿ ಎರ್ನೋದು ಜಂತ ಮದ್ಮೆ ಅಂಚದು ಇತ್ತನ ಇಟ್ಟು ಗ್ರ್ಯಾಂಡ್ ಪಂಡ ಯಾನೇ ಆತೀನಿ ಸೊ ಐಡ್ದ ಗ್ರ್ಯಾಂಡ್ ಅವಡು ಪಂಡ ಅವು ಸರಿ ಆಪುಜಿ ದಾಪಂಡ ಅಗಲ ಇಲ್ಲದ ಕೂಲೆ ಗ್ರ್ಯಾಂಡ್ ಆತಿಜೀರು ಪೊಣ್ಣನಿಲ್ಲ ಕಡೆ ತಕೊಲ್ಲ ಆತೆ ಸಿಂಪಲ್ ಪುರ ರೆಡಿ ಆದಿತ್ತೇರು ಅಂಚದ ಎಂಕಲ ಬೊಕ್ಕಲ ಎಂಕ್ ಪ್ರಾಡಕ್ಟ್ ಮತ್ತು ಪತಂ ಪೋದಿತ್ತೆ ಪಂಡ ಇಲ್ಲಡೆ ಎಂಕ್ ಪಿದಾಡ್ರ ಟೈಮ್ ತಿಕ್ಕಿಜಂಡ ಪತಂ ಪೋದಿತ್ತೆ ಒಂಜಿ ವೇಳೆ ತಡ ಅಂಡ ಅಲ್ಪ ಪೂರ ಪಿದಾಡ್ಗ ಬಂದು ಬಟ್ ಒಂಜಿ ಪ್ರಾಡಕ್ಟ್ ಏನು ಮುಟ್ಟರ ಗೊತ್ತಿಜ್ಜಿ ದಾಪಂಡ ಹಗಲ್ನ ಪೂರ ಸಿಂಪಲ್ ಇತ್ತಂಡ ಸೊ ಎಂಕಲ ಸಿಂಪಲ್ ಆದ ಇಪ್ಪಕಂದ ಅಂಡ ಇತ್ತನ ಇಟ್ಟು ಯಾನು ಇಪ್ಪುನಗಲ ಇಟ್ಟು ಗ್ರ್ಯಾಂಡ್ ಯಾನೇ ಆದಿತ್ತೇನೆ ನೆರ್ದು ಗ್ರ್ಯಾಂಡ್ ಅಂಡ ಎಂಚ ನರಕ್ಕಾತ ಅದಕ್ಕೋಸ್ಕರ ಏನು ಸಿಂಪಲ್ ಆದ ರೆಡಿ ಆತೀನಿ ಸೊ ಎಂಕ್ ಪನೋಡು ನಾಂಡು ಅಂಚದು ಏನು ಪಂಡೆ ಸೊ ಎಂಕ್ ಇಷ್ಟ ಇಜ್ಜಿ ಪರ್ಸ್ನಲ್ ಆದಿ ಮೇಕಪ್ ಮಲ್ತದ ಲಾಕ್ಸ್ ಮತ್ತು ಮಲ್ಪುನು ಲಾಕ್ಸ್ ಮಲ್ಪುನಗೋಸ್ಕರ ಪಿದಾರ್ದ ಲಾಗ್ ಮಲ್ಪುನು ಒಂದು ಮತ್ತು ಇಷ್ಟ ಇಜ್ಜಿ ಅಂಚದು ಸೊ ಈ ವ್ಲಾಗ್ ಇಷ್ಟ ಆತನ ಪಂದು ಏನೋದಿಲ್ಲ ಈ ವ್ಲಾಗ್ ಇಷ್ಟ ಆದಿತ್ತಂದ ನೆಕ್ಸ್ಟ್ ಲಾಗ್ ಎಡೆ ಕಂಟೆಂಟ್ ಕೊರೊಂದು ಪೋಪೆ ಈ ವ್ಲಾಗ್ ನಿಗ್ಲಿ ಇಷ್ಟ ಆಯ್ತಿಲ್ಲ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮೋಸ್ಟ್ ರಿಕ್ವೆಸ್ಟ್ ವಿಡಿಯೋ ಪಂಡ ಕರಿಮಣಿದ ಲಾಗ್ಸ್ ಪಂಡ ಕರಿಮಣಿಗೆ ಪ್ರೈಸ್ ಏತಂಡ ಅವು ಪೂರ ಕೇಳೋನಿಲ್ಲಾರ ಖಂಡಿತ ಮಲ್ಪ ಲಾಗ್ಸ್ ಬಟ್ ಏನಡ ಅವು ಪ್ರಾಡಕ್ಟ್ ಇಜ್ಜಿ ಅಮ್ಮಡ ಮಿಸ್ ಆದ ಪೋತುಂಡು ಅಂಚಾದ ಅವು ಬರ್ಪುನ ಮುಟ್ಟ ಲಾಗ್ಸ್ ಮಲ್ಪೋಡ ಬರ್ಚಂದು ಯೋಚನೆ ಅಂತಂದಿಲ್ಲ ತೂಕ ಐಡ್ದುಂಬು ಮಲ್ಪುನಂಡ ಮಲ್ಪುವೆ ಇತ್ತೆ ಅವು ಪ್ರಾಡಕ್ಟ್ ಏನಡ ಇಜ್ಜಿ ಅವು ಅಮ್ಮಡ ಬೋತುಂಡು ಅಂಚಾದ ನಿಗ್ಲಿಗೆ ತೋಜ್ಪಾವನಗೋಸ್ಕರ ವೆಯ್ಟ್ ಮಲ್ಪ ಒಂದುಲ್ಲ ಆತೆ ತೋಜ್ಪಾದ ವೀಡಿಯೋ ಮಂತಂಡ ಎಡ್ಡಾತ ಅಂಚಾದ ಸೊ ಅವು ಬರ್ಪುನ ಮುಟ್ಟ ವೆಯ್ಟ್ ಮಲ್ಪಲೆ ಒಂತೆ ಇತ್ತೆ ಸದ್ಯಕ್ಕೆ ಆ ವೀಡಿಯೋ ಮಲ್ಪರೆ ಅವೊಂದು ಇಜ್ಜಿ ಅಮ್ಮಡುಂಡು ನಾನು ಅಮ್ಮಗೆ ತಿಕ್ಕದು ಯಾನು ಏಪ ತಿಕ್ಕುವೇನ ಗೊತ್ತಿಜ್ಜಿ ಅಮ್ಮಗೆ ತಿಕ್ಕದು ಆ ಪ್ರಾಡಕ್ಟ್ ಏನಡ ಬರ್ತದೆ ಐಡ್ಬೊಕ್ಕ ಯಾನು ವೀಡಿಯೋಸ್ ಮಲ್ಪರಂಡು ಸೊ ಕೀಪ್ ವೆಯ್ಟ್ ಮಂತೊಂದಿಪ್ಪಲೆ ಸೊ ಈ ವ್ಲಾಗ್ ಏನಿಗೆ ಎಂಡ್ ಮಲ್ತೊಂದುಲ್ಲ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪನ ಮತ್ತು ಮದಪುರ್ಚಿ ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಆ್ಯಂಟಿಲ್ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ